Tulu ಬಾಂಧವರಿಗೆ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡು ತುಳುವೆರ ಲೆಕ್ಕಾಚಾರುಡು ನೀರುದ ಲೆಕ್ಕ ಎಂಚ, ಪೇರುದ ಲೆಕ್ಕ ಎಂಚ, ಅರಿಬಾರದ ಲೆಕ್ಕ ಎಂಚ, ದೂರದ ಲೆಕ್ಕ ಎಂಚ, ಜಾಗೆದ ಲೆಕ್ಕ ಎಂಚ, ನಮ್ಮ ತುಳುವೆರ್ನ ಲಕ್ಕೆ ಪಣ್ಪಿನ ಲೆಕ್ಕಾಚಾರನು ಇನಿ ನಮ ಒಂತೆ ತೆರಿಯನುಗ. ಇನಿ ನಮ ಪೇರುನು ನೀರುನು ಲೀಟರ್ಡ್ ಲಪ್ಪುವ, ಉದ್ದನು ಮೀಟರ್ ಕಿಲೋಮೀಟರ್ಡ್, ತೂಕೊನು ಕೇಜಿಡ್ ಪಣ್ಪ. ಉಂದೆಕ್ ಪೂರ ಇನಿ ನಮಕ್ ಐತವೇ ಆಯಿನ ಸಲಕರಣೆಲು ಉಲ್ಲ. ಆಂಡ ನಮ್ಮ ಹಿರಿಯಕುಲು ಆನಿದ ಕಾಲೊಡು ತನ್ಕುಲೆನ ಅಂಗಾಂಗದ ಅಳತೆನೇ ಆಧಾರ ಮಲ್ತೊಂದು ಉದ್ದನು ಗೆಂತೊಂದುತ್ತೆರು, ಜಾಗೊನು ಲತ್ತೊಂದುತ್ತೆರು. ತಾಂತ್ರಿಕ ಸಲಕರಣೆ ದಾಲ ಉಪ್ಪಂದಲ ತುಳುವೆರ್ನ ಲೆಕ್ಕ ಪಕ್ಕ ಆದಿತ್ತುಂಡು. ಉದಾರ್ಮೆಗ್ ಗುವೆಲ್ದ ನೀರ್ದ ಲೆಕ್ಕ ಪನ್ನಗ 5 ಮುಂಡು ನೀರು 6 ಮುಂಡು ನೀರು ಉಂಡು ಉಂದು ಪಣೊಂದುತ್ತೇರು. ಈ ಮುಂಡು ಪಂಡದಾದ ನರಮಾನಿ ಮುಂಡು ಮುಟ ನೀರು ಏರ್ಕಂಡ 1 ಮುಂಡು ನೀರಾಂಡು ಪಂಡದ ಅರ್ಥ. ಮುಂಡೊಡ್ದು ಮಿತ್ತು 1 ಕೈ ದೆರ್ಪುನಾತ್ ನೀರು ಆಂಡ 1 ಆಳು ನೀರು ಪಂಡದು. ಅಂಚೆನೆ ಸುದೆ ಕಡಪುನಗ ಮೊರಂಪು ಮುಟ ನೀರು ಇತ್ತಂಡ ಮೊರಂಪೈ, ಸೊಂಟುಗು ಬತ್ತಂಡ ಸೊಂಟೈ, ಕೆಕ್ಕಿಲಿಗು ಬತ್ತಂಡ ಕೆಕ್ಕೈ ಮುಟ ನೀರು ಉಂಡು ಪಂಡದು ನೀರುದ ಗಾಂತನು ಲೆಕ್ಕ ಪಾಡೊಂದುತ್ತೇರು. ಅಂಚೆನೆ ದೂರದ ಲೆಕ್ಕ ಪನ್ನಗ 1 ಲೆಪ್ಪು ದೂರ ಉಂಡು, ಅಲ್ತಡೆಗ್ 4 ಬಕ್ಕರು ದೂರ ಒಂದು ಪೂರ ತುಳುವೆರ್ನ ಅಂದಾಜಿದ ಲೆಕ್ಕಾಚಾರಲು. ಜಾಗೆದ ಲೆಕ್ಕೊನು ಮುಟ್ಟುದ ಲೆಕ್ಕೊಡು ಪಣೊಂದುತ್ತೀರು. ಮುಟ್ಟು ಪಂಡ ಪಾದದ ಅಳತೆ. ಬಲಿ ಚಕ್ರವರ್ತಿನ ಪಾತಾಳೊಗು ನೂಕಿನ ಕತೆಟುಲ ಮುಟ್ಟುದ ಲೆಕ್ಕಾಚಾರನೇ ಉಪ್ಪುನು. ಇತ್ತೆ ಅವೆನೆ ಫೀಟದ ಲೆಕ್ಕ ಮಲ್ದೇರು. ಇಲ್ಲು ಗರಡಿ ಕಟ್ಟನಗ ಕೋಲುದ ಲೆಕ್ಕ. 1 ಕೋಲು ಪಂಡ 36 ಅಂಗುಲ, ಅಂಗುಲ ಪಂಡ ಅವುಲ ನರಮಾನಿ ಬಿರೆಲ್ದ ಲೆಕ್ಕನೆ. ಇತ್ತೆ ಅವು ಇಂಚಾತಂಡು. ತುಳುವೆರ್ನ ಮಾಮಲ್ಲ ಲೆಕ್ಕಾಚಾರ ಪಂಡ ಅವು ಅರಿಬಾರದ ಲೆಕ್ಕ. 1 ಮುಡಿ ಪಂಡ 3 ಕಲಸೆ, 1 ಕಲಸೆ ಪಂಡ 14 ಸೇರು, 1 ಮುಡಿಕ್ 42 ಸೇರು, 1 ಸೇರುಗು 4 ಪಾವು, ಅರ್ಧ ಪಾವುಗು 1 ಸಿದ್ದೆ, 2 ಪುಂಡಿಗು 1 ಸಿದ್ದೆ ಆಪುಂಡು. ಪುಂಡಿ ಪಂಡ ನರಮಾನಿ ಕೈತ ಲೆಕ್ಕಾಚಾರನೆ. 1 ಕೊರ್ಜಿ ಪಂಡ 42 ಮುಡಿ. ನನ್ನ ಕಾಸು ಪಣವುದ ಲೆಕ್ಕಾಚಾರ ತೂಕ. 1 ರೂಪಾಯಿ ಪಂಡ 4 ಪಾವೊಲಿ, 1 ಪಾವೊಲಿಗೆ 4 ಆಣೆ, 1 ಆಣೆ ಪಂಡ 12 ಕಾಸು, 4 ಆಣೆಗೆ 27 ಪೈಸಾ, ಎಡ್ಮಾಣೆಗೆ 50 ಪೈಸಾ. 1 ಮುಕ್ಕಾಲು ಪಂಡ 3 ರೂಯ್ ಅತ್ರ ಕಾಸು, 2 ಮುಕ್ಕಾಲು ಪಂಡ ಅರ್ಧ ಆಣೆ, 1 ಆಣೆ ಪಂಡ 4 ಮುಕ್ಕಾಲು, 14 ಆಣೆಗೆ 1 ರೂಪಾಯಿ, 1 ಪೈಸಾ ಪಂಡ 2 ರೂಪಾಯಿ ಅತ್ರ ಕಾಸು. ಕಲಿನು ಮುಟ್ಟಿ ಮುಗಾಯಿ ಕುಪ್ಪಿ ಕಂದೆಲಿಡು ಲತ್ತೊಂದುತ್ತೀರು. 2 ಕುಪ್ಪಿಗೆ 1 ಮುಗಾಯಿ, 2 ಮೊಗಾಯಿಗೆ 1 ಮುಟ್ಟಿ, 5 ಮುಟ್ಟಿಗೆ 1 ಕಂದೆಲು ಲೆಕ್ಕ. ಅಂಚೆನೆ ಪೇರು ಎಣ್ಣೆನು ರಂಕ ಕುತ್ತಿ ಕೊಂಡೆ ಕಲ್ಪೊಡೊಡು ಲತ್ತೊಂದುತ್ತೀರು. 1 ಕುತ್ತಿಗೆ 7 ಕೊಂಡೆ, 12 ರಂಕ ಪಂಡ 1 ಬೇಲೆ, 4 ಕುತ್ತಿಗೆ 1 ಕಲ್ಪಡ ಒಂದುತ್ತುಂಡು, 1 ತಟಾಕು ಪಂಡ ಅರ್ಧ ರಂಕ. ಬೆಲ್ಲನು ಮಣೋ ಕಂಡಿದ ಲೆಕ್ಕೊಡು ಲತ್ತೊಂದುತ್ತೀರು. 14 ಸೇರುಗು 1 ಮಣ, 20 ಮಣಕ್ಕೂ 1 ಕಂಡಿ. ಅಂಚೆನೆ ಬಂಗಾರನು ಗುರುಗುಂಜಿಡು ಮಂಜೊಟ್ಟಿಡು ತೂಂಕೊಂದುತ್ತೀರು. ಬಚ್ಚಿರೆಗು ಕೌಳದ ಲೆಕ್ಕ. 20 ಬಚ್ಚಿರೆಗು 1 ಕೌಳೆ, 5 ಕೌಳೆಗು 1 ಸೂಡಿ. ಬಜ್ಜೆಯಿಗು ಚರ್ಮದ ಲೆಕ್ಕ, ಬೊಂಡೊಗು ಕೈಲ್ದ ಲೆಕ್ಕ, ಪರ್ಂದುಗು ಪನ್ನೆದ ಲೆಕ್ಕ, ಮೀನುಗು ಬುಟ್ಟಿದ ಲೆಕ್ಕ, ಕೋಂದೆದ ಲೆಕ್ಕ. 1 ಕೋಂದೆ ಪಂಡ ಎಡ್ಮ ಮೀನು. ನುಂಗೆಲು ಎಟ್ಟಿನು ಸೇರಿಡು ಮರುವಾಯಿನು ಕೈತ ಸೆರೆಟು ಅತ್ತಡ ಸೇರಿಡ್ಲ ಕೊರೊಂದುತ್ತೀರು. ಕೈ ಕಂಜಿಲೆಗು ಪೈರುದ ಲೆಕ್ಕ, ನಡೆತ ಲೆಕ್ಕಲ ಇತ್ತುಂಡು. ಬಪ್ಪುನ ಪಾರ್ದನೊಡು ಸಾರ ನಡೆತ ಕೈ ಕಂಜಿಲೆನ ಪಾತೆರ ಬರ್ಪುಂಡು. ದಪ್ಪುನ ಎರುಕುಲೆಗು ಜೋಡುದ ಲೆಕ್ಕ, ಕರ್ಬುಗು ಕಟ್ಟದ ಲೆಕ್ಕ, ಬೈಕ್ ಸೂಡಿ ಸಲಾಯಿದ ಲೆಕ್ಕ. ಪೊರ್ಲುಡು ಪೊರ್ಲು ನಮ್ಮ ಅರಸು ಪಟ್ಟದ ಲೆಕ್ಕ, ಅರಸುಲೆನ ದಂಡದ ಲೆಕ್ಕೊಡೆ ಪಟ್ಟ ನಿರ್ಣಯ ಒಂದುತ್ತುಂಡು. 300 ಆಳು ಇತ್ತಂಡ 3 ಪಟ್ಟ, 500 ಆಳು ಇತ್ತಂಡ 5 ಪಟ್ಟ, 1000 ಆಳುಗು 1000 ಪಟ್ಟ, ಅಂಚೆನೆ 3 ಪಟ್ಟ 5 ಪಟ್ಟ. ಇಂಚಿನ ಲೆಕ್ಕಾಚಾರ ತುಳುವೆರಡ ಮಾತ್ರ ನಂಗೆ ಕೇಂದ್ರ ತಿಕ್ಕುನು. ತುಳುವೆರ್ನ ಬದುಕು ತೆರಿಪಾವುನ ಈ ಲೆಕ್ಕಾಚಾರೊಲು ಇನಿ ಮದೆ ಆವೊಂದುಂಡು. ಆನಿದ ಸತ್ಯದ ಕಾಲೊಡು ಲೆಕ್ಕ ತಪ್ಪಂದಿನ ಲೆಕ್ಕ ಇನಿ ಲೆಕ್ಕ ಇತ್ತ್ಂಡಲ ತತ್ತೊಂದುಂಡು. ಸೊಲ್ಮೆಲು ಬಂಧುಲೆ.